ನಮ್ಮ ಟಿವಿನ ತೂಮೊಂದು ಪುನಂಚಿನ ಮಾತ ತುಳುವರೆಗಳ ಆತ್ಮೀಯವಾನಂಚಿನ ಸ್ವಾಗತ. ಕ್ವೀನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಎಸಲ್ ಮೂಜೆಕ್ ಖಂಡಿತವಾದ ರಾತ್ರಿದ ಪೊರ್ತು ಒರ್ಮ ಗಂಟೆ ಆನಗ ಓಲು ಇತ್ತಿಲ್ಲ ಪಾರೊಂದು ಬರ್ಬರು ದಾಯಕ್ ಬಂಡ ನಮ್ಮ ಟಿವಿ ತೂಡು ನಮ್ಮ ಟಿವಿ ಕ್ವೀನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಎಸಲ್ ಮೂಜಿ ಸ್ಟಾರ್ಟ್ ಆವಡು ಪನ್ಪುನಂಚಿನ ಮಲ್ಲ ಉದ್ದೇಶ ಇದು. ನಿಗಲ್ ಮಾತ್ರಲ ತಿಳಿಪೆರ ರೆಡಿ ಆದ ನಮ್ಮ ಟಿವಿನ ಆನ್ ಮಲ್ತದ ಕುಲ್ಲು ತೂವೊಂದುಲ್ಲರು. ಖಂಡಿತವಾದ್ಲ ಇನಿತ ಕಾರ್ಯಕ್ರಮಡು ಆ ತೆಲಿಕೆ ಅಂತೂ ಮಿಸ್ ಆವಂದು. ದಾಯಕ್ ಬಂಡ ಬರ್ಪುನಂಚಿನ ಕಲಾವಿದನ ಬಗ್ಗೆ ಪಂಡನೆ ನಾಡ ಆ ಪುದರಿಕೆ ನಗನೆ ತೆಲಿಕೆ ಏತು ದಿಕ್ಕೊಂದು ನಿಕ್ಲೆಗ್ ಅಂದಾಜು ಆಪುಂಡು. ಆಣ ಆ ಪುದರ್ ಒಂಚೂರು ಬರ್ತುಡು ಪಂತ ಐಕ್ ದುಂಬು ಈ ಒಂಜಿ ಕಾರ್ಯಕ್ರಮ ಮೂಲ ನಡಪುಡು ನಾಡ ರಡ್ಡ್ ತುಳುನಾಡದ ಸ್ಟಾರ್ ನಕ್ಲು ಖಂಡಿತವಾದ್ಲಿ ಒಂಜಿ ಕಾರ್ಯಕ್ರಮ ಉಪ್ಪುಡು. ಸುರುಕಾದ ಈ ಕೂಟನು ಉಂಡು ಮಲ್ತಿನಂಚಿನ ನಮ್ಮ ಮಾತನ್ನೆಲ್ಲ ಮೋಕೆದ ವಿಜಯನಾಥ ವಿಠಲ್ ಶೆಟ್ರ್ ಜೊರಾಯನ ತಾಟಿಕೊರ್ಲೆ and please welcome Vijayanatha Vittal Shetty. ಅಂಚನೆ ನಮ್ಮ ಟಿವಿದ ಗುರುಕಾರ ನಂಚಿನ ನಮ್ಮ ಮೋಗೆದ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ಲ ನಮ್ಮ ಒಟ್ಟುಗುಲ್ಲೇರು ಜೊರಾನ ತಾಟಿಕೊರ್ಲೆ ಅರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊಲ್ಲೆ. ಅಂಚನೆ ತುಲೆ ಬಲೆ ತೆಲಿಪಾಲೆ ಪನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಪಂಡಿನ ನಾಡ ಅವೇತೋ ಕಲಾವಿದರಿಗೆ ಬದುಕಿನ ಕೊರ್ನಂಚಿನ ಒಂಜಿ ಕಾರ್ಯಕ್ರಮ. ಈ ಬಲೆ ತೆಲಿಪಾಲೆ ಬತ್ತಿನಂಚಿನ ಅವೇತೋ ಕಲಾವಿದರು ಇದು ಈ ವೇದಿಕೆಗೆ ಬರ್ರಿನ ಕೆಲವರ ಸಮಯದ ಅಭಾವ ಉಪ್ಪುಂಡು. ದಾಯಗ ಪಂಡಿನ ನಾಡ ಅಕ್ಕಲು ಇತ್ತ ಮೂವಿಡಾದುಪ್ಪು ಬೇತೆ ಬೇತೆ ಕಾರ್ಯಕ್ರಮ ಮಸ್ತ್ ಬಿಸಿ ಇಲ್ಲೇರು. ಐಕ್ ಕಾರಣ ಈ ವೇದಿಕೆ. ಈ ವೇದಿಕೆ ಕೊರ್ನಂಚಿನ ಒಂಜಿ ಮುತ್ತು ಇತ್ತ ಈ ವೇದಿಕೆಗೆ ಬರೋದುಂಡು. ಅರ್ನ ಪುದರ ಪಂಡಿನ ಅಣ್ಣೆ ನಿಖಿಲ್ ನನ್ನ ಅರ್ಧ ಗಂಟೆ ಟಿವಿ ಬಿಡ್ದು ಲಕ್ಕುಜರು. ಐಕ್ ತುಂಬು ಆರು ಬರ್ಪುನ ಕನಪುನಂಚಿನ ಒಂಜಿ ಕಾನ್ಸೆಪ್ಟ್ ಇಲ್ಲ ಈ ವೇದಿಕೆಡೆ ಈ ತನಾಟ ಬರಂದಿನಂಚಿನ ಒಂಜಿ ವೇಷನ ಪತೊಂದು ಬರಂದಿಲ್ಲಾರು. ಬೇತೆ ಏರ್ಲಾತ್ ಪಂಡ್ರಲ ಒಂಚೂರು ಪೋಡಿಗೆ ಒಂದು ದಾಗ್ ಬಂಡ ಅರ್ನ ಪುದರ್ ಬಂಡಿ ಬೆಟ್ಟಿಗೆ ನಿಖಿಲ್ ತೆಲಿಪರ್ ರೆಡಿ ಆಬರ್ರಿ. ಸೊ ಕೆಬಿ ಆಗಲ ಮಂತುಲ್ನೆ ಅವು ಬೇತೆ ಏರ್ಲಾತ್ ನಮ್ಮ ಮಿಜಾರ್ದ ಮುತ್ತು ಉಮೇಶ್ ಮಿಜಾರ್ ಅಂಡ್ ಟೀಮ್. ಜಯನಮೋ ಜಯಲಲಿತಾ ರಕ್ಷಣೆ ಮಲ್ಪಲೆಪ್ಪೆ ರಕ್ಷಣೆ ಮಲ್ಪಲೆ ಮೆಗ್ಯ ತತ್ಸಮ ಅಣ್ಣ ತದ್ಭವ. ನಮ್ಮ ಉಂತು ದಿನ ಮಣ್ಣೊಮ್ಮೆ ಆವೆ ಮಣ್ಣ ತಣ್ಣ. ಛಕೆ ಸೀತಾರಾಮ ದೇವರು ಕುರ್ಲಾರಿ ದಕ್ಕದ ಉಂಡೈ ನಚ್ಚಿನ ಮಣ್ಣುಮೆ. ಆಹಾ. ಆ? ಪರಶುರಾಮ ದೇವರು ಕೊಡಲಿ ದಕ್ಕಿನ ಮಣ್ಣು. ಓಲ ಆವಡು ಏತ್ತು ಪೊರ್ಲುಮೆ ಅಲಲಲಲಲಲ ತಿಬಾರು ಅಲ ಅಲ್ಪ ಉಬರು ತೆನ್ಕಾಯ್ಡು ದಾದಾರು ಪಡ್ಡಾಯ್ಡು ಬೀದರು ಬಿಡದಿ ನಿತ್ಯಾನಂದಗೆ ರಂಜಿತಾ ಒಲಿ ನಚ್ಚಿನ ಪುಣ್ಯದ ಮಣ್ಣುಮೆ. ನಮ್ಮ ಈ ಮಣ್ಣಿಗೆ ನಮ್ಮ ಕರದಿಯೋಡು ನನ್ನ ಕಾರಣದಾನೆ ಪನ್ನು. ಅಣ್ಣ, ನಮ್ಮ ಅಪ್ಪ ಜೈನಂಚಿನ ಅಮ್ಮೇರು ಗುರುಗುಂಟೆ ಬಾಲ್ಯ ಗುರುಪ್ಪಣ್ಣನ ಅಪ್ಪನ ಪ್ರಕಾರ ಸೋಮ ಟ್ರಿಪಲ್ ಬಿ ಪಂಡ ಬೆಲ್ಮನ್ ಭಾಸ್ಕರ ಬೆಲ್ಚಡರ ಮಗಳಾದಿತ್ತಿನಂಚಿನ ಕರಿಂಚಿ ಪೋತಿ ಕನಕವಲ್ಲಿಲ್ಲ ಪೊತು ಪೋತಿ ಪುಷ್ಪವಲ್ಲಿಲ್ಲ ತೂದು ಬರಿಯರ ಬಂದಿನ ತಣ್ಣ. ಅಂಚಾದು ಅಮ್ಮೇರ್ನ ಅಪ್ಪನ ಪ್ರಕಾರ ಬತ್ತಿನ ಕುಳು ನಮ್ಮ ಬತ್ತಿನ ಕುಳು ಎಂಚ ಬತ್ತ ಪುಷ್ಪಕ ವಿಮಾನುಡು ಗೂಗುಲ್ಡು ಸರ್ಚ್ ಮಲ್ತೊಂದು ಮಲ್ತೊಂದು ಬತ್ತ ಅಲ್ಪ ಬನ್ನಗ ವಾಮನ್ ಜುಡ್ದು ಅಲ್ಪ ಬನ್ನಗ ಒಂಜಿ ಕಂಟಕ ನಂಗೆ ಎದುರಾಂಡು. ಹೌದಾದ ಕಂಟಕಂಬೆ ನಮ್ಮ ವಿಮಾನ ರಿಸರ್ವ್ ಬೋರ್ದು ಮನ್ಪಿನಂಚಿನ ಸಂದೇಶ ನಂಗೆ ಗೊತ್ತಾಂಡು. ಅಂದ್ರೇನ? ಐದು ಬಕ್ಕ ವಾಮಂಜೂರ್ದ ತೀರ್ಥ ತೂಪ ಏರ್ನ ಪೆಟ್ರೋಲ್ ಪಂಪ್ ವಾಸ್ಕೋಡಿಗ ಮೇರ್ನಂಚಿನ ಪೆಟ್ರೋಲ್ ಪಂಪ್ ನಕ್ಕು ತುಯರ್ ದಿಕ್ಕಂಡು ರಪ್ಪ ಜಪಡದು ಪೆಟ್ರೋಲ್ ಫುಲ್ ಮಲ್ತದ ದುಂಬು ಬೈದ ಬೊಕ್ಕದ ನಾಡು. ಅಕ ಟಕ ಟಕ. ಯಾಭ? ಅಣ್ಣ, ಹ. ವಿಮಾನದ ಸೆಂಟರ್ ಬೋಲ್ಟ್ ಬೋತಿನ ಗೊತ್ತಾಂಡು. ಸಮ. ಅಂಚ ಉಲ್ಲಾಸಾದಿಡು ಬರೊಂದುಲ್ಲ. ಉಲಸಾದಿರಿ ಬಂದಾಗ ನಿಕ್ಕೊಂಜಿ ಪಲಂಜಿ ಮರಳುಂಡೂರುಡು ದಾದ ಬಂದಾಗ ಬೋಂಟೆ ದೇರುನ ಆ ಬೋಂಟೆ ದೇರ್ದು ಊರ್ದಕ್ಲೆಗ್ ಏಯ್ತಲ ಉಪದ್ರ ಕಮ್ಮಿ ಮಲ್ಪಕ ದಾನ ಮನಪ್ಪ. ಅಂದಾಯ್ನ. ದೇರುಗ. ಅಣ್ಣ. ನಮ್ಮ ಅಪ್ಪಾಜಿ ಐನಂಚಿನ ಅಮ್ಮೇರು ಅಯ್ಯಮ್ಮಡುಲ್ಲೇರು. ದಾನೆ ನಮ್ಮ ಅಪ್ಪಾಜಿ ಐಸಿಯುಡುಲ್ಲೇರಾ? ಚಟ್ ಅಯ್ಯಮ್ಮಡುಲ್ಲೇರು. ಅಯ್ಯೋ, ಎಂಟ ದೈವಮೇ. ಅಪ್ಪಾಜಿ, ಎಂದ ಅಪ್ಪಾಜಿ, ಎಂದ ಪಲಕ ಮಂಜೂರ್ಲಿ ಅಪ್ಪಾಜಿ? ಇಲ್ಲ ಇಲ್ಲ, ഒന്നുമില്ല, ഒരു പ്രശ്നമില്ല അപ്പാജി, എല്ലാ സുഖമുണ്ട് അപ്പാജി. എനക്കൊരു 500 രൂപേൻ്റെ കറൻസി ആക്കുമോ? Thank you. ಅಣ್ಣ, ನಾನಾ ಪೊರ್ತು ದೆಪ್ಪನ ಸರಿಯತ್ತು. ಸರಿಯತ್ತು. ಸೂರ್ಯ ಕಂತು ನೆಡ್ತಮ್ಮನ ಬಿದಡ್ಗ ದಾಯಕಮೇ. ಜಿಂಡ ಕಾರುಗ ಮುಳ್ಳು ಕಂತು. ಕಾರುಗ ಮುಳ್ಳು ಕಂತು ಅಂಚಾದ ತಡ ಮಲ್ತುನ್ನ ಲೇಟ್ ಅವು. ಖಾಲಿ ಲೇಟ್ ಆಪಿನತ್ತು ಕಡೆ ಸರ್ಲ ಕಡೆ ಸುನ್ನು ಪೊರ್ತು. ಬಲ ಪೋಯನ ಫಲ ಬಲ. ಮೆಗ್ಯಾ ಮೆಗ್ಯಾ ತಸ್ಸಮ. ಅಣ್ಣ ತದ್ಭವ. ಓಲಾ ಒಂಜಿ ಮಲಯಾಳಿದ ಬಾರಿ ಹಾಕಿದ ಆಲಾಪನಕ್ಕೆ ಬೇ. ಅಣ್ಣ ಅಲ್ಲ ಪಟ್ಟೈದ ಮೈಕು ತೂಲ. ಪಟ್ಟೈದ ಮೈಕೆ ತೂಂದುಳ್ಳೆ, ಖಾಲಿ ಕೊಡ್ಡೆ ಮಾತ್ರ ತೋಜೊಂದುಂಡತ್ತ. ಓ ಮರ್ಲ ಈ ಮೇಕು ತೂಲ. ಮೆಗ್ಯ ತಸ್ಸಮ. ಅಣ್ಣ ತದ್ಭವ. ರಡ್ಡು ಬಾರಿ ಪೊರ್ಲದ ಪೀಸುಲು ಕೆರೆತ್ತ ಬರಿಟ್ಟು ವಿಹಾರ ಮಲ್ತಂದುಲ್ಲ ತೋಜುನ. ಒಂಜಿ ಉಂಕು ಒಂಜಿ ನಿಕ್ಕು ಕುಡೊಂಜಿತ್ತದಿಂದ ನಮ್ಮ ಅಮ್ಮೆರೆಗಾತು. ಏತ ಲಾಯಕದ ಪೀಸುಲು ಮೇ ಈ ಕೆರೆತ್ತ ಬರಿಕ್ ಬಡುಂಗಂಡ ದಾದ ಕಾರಣಪ್ಪು ಮೇ. ಒಳ್ಳ ಬೊಚ್ಚಾಂಜಿನ ಕೆಲಸವಲ್ಲ ಚೊಂಬುವಾತೊಂದು. ಅತ್ತು ಐಕಾದು ಪರ ಪಂದು ಅಕುಲು ಇಂಚೆ ಬರೊಂದುಲ್ಲೇರು ಬಲ ನಮ್ಮ ಮರತ ಅಡ್ಡೊಡುಂತುಗ. ಖಾಲಿ ಮರತ ಅಡ್ಡ ಅಡ್ಡಾಡುಂತು ನತ್ತು ಅಡ್ಡಾಡುಂತು ನಿಲ್ಕುಗ. ಮಟುಟ್ಟು ಮಲ್ಲ ಮಟಾಯಿನ ಗಂಜಿಮಠ ಬೂಡುದಾರಸು ಚೊಟ್ಟೆಕಾರೆ ಚಟ್ಟೆ ಬರ್ಬೇರ ಮಗಳೀರು ಅಂದತ್ತ ಪಲ್ಲಿಗೆ ಅತ್ತಂದು ಪಂಡ ಅಪ್ಪೇನಿರ್ಪಿರ್ದಿ ಸಮ ಅಂಚಾದು ಈರು ಈ ಬೂಡುದ ಮೇಲೀರು. ಏರ್ ಬಂಡಿಂದಿ ಮೇಲೀರು ಪಂಡ ಪಡಿಕೆದೆ ಅಕ್ಕೇರೆ ಯಾನ್ ಓಲ್ ಅಂಚ ಪಂಡೆ ಮೇಲೀರ್ ಪಂಡ ಆ ನೀರತ್ತೆ ಮೇಲೀರ್ ಪಂಡ ಈರ್ ಈ ಬೂಡುದ ಮಹಾರಾಣಿ ಪಂಡಿದು. ಓಹೋ ಮಹಾರಾಣಿಯಾನು ಸಖಿ ಪಾತೇರು ಪಾತೇರ್ದು ನಮ್ಮ ಕಿರುವಿರಿಗ್ಲ ಪೋಯಿನ ಗೊತ್ತೇನೆ ಇಜ್ಜಿ. ದಾದೆ ದಾದೆ ಪೋಯಿನಿ ಬರ್ತು. ಓ ಗಂಟೆ. ಹಾ ಸಮ ಗಂಟೆ ಗಂಟೆ ಪೋಯಿನ ಗೊತ್ತೇನೆ ಇಜ್ಜಿ. ಸಖಿ ಯಾನ್ ನಿಂಡೊಂಜಿ ವಿಷಯ ಬಂದಿತ್ತೆ. ದೂರೋಡು ಬನ್ನಗ ಯಾನೊಂಜಿ ತುಯ್ಯೆ ಅವು ಎಂಕು ಬೋರ್ ಬಂದು ನಿಂಡ ಪಂಡೆ ಅವು ಇಜ್ಜಿಂಡ ಎಂಕು ನಿದ್ರಿನೇ ಬುರುಜಿ. ಸಮ ಸಖಿ ಪೊರ್ತು ಮಲ್ಪನ ಸರಿಯತ್ತು ಬೇಗ ಪೋತ್ ಪತಂಬಲ. ಅಪ್ಪಣೆ ಮಹಾರಾಣಿ ಪೋತ್ ಬರ್ಪೆ. ಅಕ್ಕೆರೆ ಓ ನಾನು ಅಂಚಿಂಚಿ ಪೋದು ಒಟ್ಟಾರೆ ಕುಲ್ಲುಡ್ತಿ ದಾಯಕದಿ ಉಂಬರುಂಡು ಜಾಗ್ರತೆ. ಬರ್ಬರ ಈ ಚೆಂಚಿನ ಉಂಬುರು ತೊತ್ತಿನಲ್ಲಿ ಯಾನ್ ಉಂಬುರು ಬೋತಲ್ ಮೋಲು ಆಯ್ನಾತ್ ಬೇಗ ಪಸಂದ್ ಬರ್ಪೆ ಬಂದು ಪೋಯಲು ಬಾರಿ ಖುಷಿ ಬಾರಿ ಖುಷಿ. मोहब्बत बरसा देना तू सावन आया है, सावन आया है, तेरे और मेरे मिलने का मौसम आया है। तूने मारी एंट्री और गारंटी यार। ठंग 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 दिल किसी कमेंट यार, प्यार की गारंटी यार। ठंग ठंग ठंग। Who are you? Good. ಏರ್ ನಿಕ್ಲು ದಾಯ ಬತ್ತರು? ಸಮ. ಒಲ್ಪರ್ದು ಬತ್ತರು? ಅಂದು. ಬತ್ತಿನಾರು ದೂರುಡು ಹೇಗೊಂತುದರು? ಓ ಬಾರಿ ಮರ್ಯಾದೆ ಪೊಣ್ಣುಂಬೆ. ಕೈತಡು ಬಲ್ಲೆ ಮಕ್ಕರುಂಡು. ಅಣ್ಣ, ಒಂದು ಅಲಕ್ಕ ಪೆದಂಬು. ನಮ್ಮ ಕಾನ್ಸೆಪ್ಟ್ ಪೆದಂಬುಗೆ ಬಕ್ಕ ಒಂದು ಪೆದಂಬತ್ತ. ಒಣ್ಣೆ ಬಾ ಏರಿ ತುನ್ನಕ ಬಾರಿ ಪೊರ್ಲುಳ್ಳ ನಿನ್ನ ನಾನು ಇನಿ ಮುಟ್ಟೆ ಅಂತ ತೂತುಜಿ ತುಯರ ಬಂಡೆ ನಿಂಚಿ ಬೈದಿನೇಜಿ ಒಂಚ ತೆಂಚ ತೂಪಿನಿ ಐಕೆ ತೂದಿಲ್ಲ. ನಿನ್ನ ಪುದರ್ ದಾದ, ನಿನ್ನ ಅಮ್ಮೇರ್ ದಾದ ಮುಲ್ತಂದುಲ್ಲೇರಿ, ನಿನ್ನ ಅಪ್ಪೆಗೆ ಎತ್ತನ ಕಂಡ ನೇರಲು ಒಂದು ಪಂಡ್ರೋಲ್ಯ. ಚೀ ದುಷ್ಟ. ಯಬ್ಬಾ, ಬಾರಿ ಕುಶಾಲ್ದಮ್ಮೆ. ಎನ್ನ ಪರಿಚಯನೇ? ಅತ್ತು ಆನಂದ ನಂದು. ಚಟ್ಟೆಕಾರು ಚೊಟ್ಟೋರ್ ಮೆರುಗು ಪುರ್ಸೋತುಡು ಪುಟ್ಟಿನ ಮಗಲೇ ಯಾನೆ ಸೋನಾಕ್ಷಿ ಪಂಡಿತ. ವಾ ಪುರ್ಸೊತ್ತು, ವಾ ಪುರ್ಸೊತ್ತು. ಸೋನಾಕ್ಷಿ ಪಂಡಿತ ಪುದರಿ. ಆವಡ ಮೀನಾಕ್ಷಿ ಅಮ್ಮ, ಸೋನಾಕ್ಷಿ. మరి ఎల్లుడు మరే మరకెరింగ్ తినిపినంచిన పొర్తుడు. ಗುಡ್. దూరుడుంచి నీరు నాయన తుయ్యి. I mean water dog. Check ಮರ್ಲೈ. ಒಂಜೆ ಮೇವು. నీరు నాయన తూయినంచిన సందర్భుడు ಅವು ಎಂಕ್ ಬೋಡು పంದು ಆಸೆ ಪುಟ್ಟುಂಡು. ಪಂಡ ನಿಕ್ಕೆ ಅಂಗಳಪ್ಪ ಪುಟ್ಟುಂಡು. ಹತ್ತು. ಆ? ಸಂಕಲಪ್ಪು. ಇಯೋರ್ಲಪ್ಪು ಯಾ ವಾಮಂಜೂರು ಟಿಬಿ ಹಾಸ್ಪಿಟಲ್. ಆಸೆ ಪುಟ್ಟುಂಡು. ಅಂಚ ಸಖಿ అయిన ಬುಲ್ಕಂದೊಡಿ ಬೊಲ್ಲಿನಿ ఆయన ಕಡ ಪುಟ್ನ್ಯಾಲು. ಉಂತುಲಪ್ಪೆ ಎಂಜಿನ ಪಂಡಿನಿ ಪಿಲಿ ಕಂದೊಡಿ. ಬುಲ್ಕಂದೊಡಿ. ಓಲ ಕಂದೊಡಿ. ಓಕೆ. ಅಲ್ಲಿನ ಕಡೆ ಪುಣ್ಯಲಿ ಯಾನು. ನನ್ನ ಟೈಮ್ ಪಾಸ್ಗೆ ಮುಗುಡುಗು ಗಾಲಪಾಡುಗೆಂದು ಪನ್ನಗ. ಗುಡ್ ಹ್ಯಾಬಿಟ್. ನೀರಿನ ತುಯಿ, ನೀರ್ನ ತುಯಿನಂಚಿನ ಸಂದರ್ಭಡು ಇನ್ನ ಕಾರ್ಮಾತ ಕುಂಬರೆ ಸುರುವಾಂಡು. ಪೀಡ್ಸುಂಡ. ಬೀಸು ನಿಕ್ಕುಂಬೆ. ನೀಕ ಮರಲಂಬೆ ಬೊಕ ಯಾನು ಉಜ್ಜನ ಮುಲ್ಪ. ಕೈ ಕರ್ಮಾತ ಕುಂಬರೆ ಸೆರಂಡು. ನಾನು ಮೇರೆಂದು ಕಿದುಕು ಚಪ್ಪುನಾಗ ದೂರಡು ನಿಕ್ಲೇನ್ ತುಯೇ. ನಿಕ್ಲೇನ್ ತುಯಿ ನಂಚಿನ ಪೊರ್ತುಡು ಒರಿಜಿನಲ್ ಪೊನ್ನಾಯನ ನಂಚಿ ಎಂಕ್. ಯಬ್ಬಾ, ಒರಿಜಿನಲ್ಗೆ. ನಾಚಿಕೆಡು ದಾಲ ಬಲ್ಲಿ. ಏರ್ ನಿಕ್ಲು? ಸಬಾಸ್. ದಾಯ ಬತ್ತರು? ಫೇಸ್ಬುಕ್ ಉಂಡಾ? ಫೇಸ್ಬುಕ್ ದ ಪುದರ್ ದಾದೆ? ವಾಟ್ಸಪ್ ಇತ್ತಿನ ನಂಬ್ರ ಕೊರಲಿಯಾ? ಪೊನ್ನೆ. பொண்ணே, என்ன புதரு தஸ்ஸமே, ಎನ್ನ ಅಣ್ಣನ ಪುದರು ತದ್ಭವೇ. ಒಂಜು ಟೈಮ್ಡು ಮಲಾಡದ ಸಲ್ಮಾನ್ ಖಾನ್ ದಂಡು ಪತ್ತೊಂದು ಯಶವಂತಪುರ ರೈಲ್ವೆ ಸ್ಟೇಷನ್ ಮುತ್ತಿಗೆ ಪಾಡ್ನಾಗ ಗಿಡತ್ತಿನ ಗುರುಗುಂಟೆ ಪಾಲ್ಯ ಗುರಪ್ಪ ಅಣ್ಣನ ಜೋಕುಲಪ್ಪೆ ಎಂಕುಲು. ನಿಕುಲೇನಾ? ಯಾವ ಬಾಲ ಬಚ್ಚಿ ನಿಕ್ ಯಾನುಲ್ಲೆ. ಆತ ಎತ್ತಪ್ಪೆ ಎನ್ನಮ್ಮ ಇರನ ಐನಂಚಿನ ಪೊಪ್ಪ ಒಂಜರ ವರ್ಷ ಒಂಜರ ಕಾರ್ಡ್ ನಂತೂರು ಸರ್ಕಲ್ ತಪಸ್ ಮಲ್ತೇರಿ ಬಚ್ಚಿದ್ದು ಕೂಡ ಕುರ್ಸುಡು ಕುಲ್ದು ತಪಸ್ ಮಲ್ತೇರಿ. ಐದು ಬಕ್ಕ ಬಲ್ಲದೆ ತೊಂಡಲ ಮರಣ ಬರಂದಿನಂಚಿನ ಒರೆಯನ್ನು ಪಡವಂದಿನಂಚಿನಾರಿ ಎನ್ನ ಅಮ್ಮೇರಿ. ನಿನ್ನ ಪಾತಿರ್ದು ಪಾತಿರ್ದು ಎಂಕ ಪಸನೇ ಆಜಿದು ಪೋಡು. ಹೋಯ್ತಾ? ನಾಲೈದ. ಮೆಗ್ಯ ತತ್ಸಮ. ಅಣ್ಣ ತತ್ಸಮ. ಎನ್ನ ಸಂಗತಿ ನಿಕ್ಕ ಗೊತ್ತುಂಡು. ಯಾನ ಒರಿಯೇ ಕೆಲವು ವಿಷಯ ಉಪ್ಪುನಗ ಐಟ್ ಏರೆಲ್ಲ ಯಾನ ಇಲ್ವಾಲ್ ಮಲ್ಪುನ ಎತ್ತು ನಿಕ್ಕ ಕೆಲವು ಬೇಲೆ ಮತ್ತುಂಡತ್ತ ಯಾನ್ ಬಂತಿನ ಓ ಚೌಕಿಡಿ ಚಾಪರು ಎಂಕೊಂಚೂರು ಬೇಲೆ ಉಂಟು ಪೋ. ಜೋ ಆಗ್ಯಾ, ಪರಂತು ಪಾಪನ ಜೈ. ఆయన దాయ కడుపు పందెం ಗೊತ್ತಂడి. ಶ್ಯೆ, ಏತು ಪಕ್ಕ ಅರ್ಥ ಮಲ್ತೊಂಡಲು. ತುಲೆ ಸ್ವಾಮಿ. ತೂವೊಂದುಲ್ಲೆ. ಚೆಕ್ ಅವತ್ತು ಅಕೇರ್ ಒಂಜಿ ಪಾತೆರ ಪಂಡ್ರೊಲಿಯಾ? ಪಂಡ್ರಲ್ಲ ಪಂಡ್ರಲ್ಲ. I love you ಅಂತ ಜೈಜಿ, I love you. सुनो न संग मर मर हे मीनारे, कुछ भी नहीं है आगे तुम्हारे, आज से दिल पे मेरे राज तुम्हारा, राज तुम्हारा। सुनो न संग मर मर हे ये मीनारे, कुछ भी नहीं है आगे तुम्हारे। ಶಿವ ಶಿವ, ಹರ ಹರ. ಅಲೆ ಮರಲು ಹೊರ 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 ಹೊರ. ಯಾರು ದಾದ ತೂವೊಂದುಲ್ಲೆ ಸ್ವಾಮಿ? ಮಹಾರಾಣಿ ಕುಂಟು ಸರಿ ಉಂಡತ್ತ ಅಲ್ಲಕ್ಕೊಂದುಲ್ಲ ಲೈಕ್ ಬನ್ನಿ. ಏ ಎನ್ನ ಮಹಾರಾಣಿ, ಚಂಡಿ ಕುಂಟುಡಿ ಇಪ್ಪುಲಂಚಿನ ಪೊರ್ತುಗು ಈ ಮೂಲು ಬತ್ತದ ಪುಂಡಿ ಪೇಪ ಉಂದುಲ್ಲಲ ಬುಡೆಯೇ. ಈ ಲಬಲ ಈ ಲಬಲ. ತಾನೇ ಯಾನ್ ಎಡ್ಡೆ ಮೂಡುಡಿಪ್ಪುನಕ ಬತ್ತದು ಎನ್ನ ಮೂಡು ನಾಲ್ ಮಲ್ತಿನ ನಿನ್ನಲ್ಲ ಯಾನ್ ಬುಡೆ. ಮಹಾರಾಣಿ ತಾದ ಪೊಲುದುಲೆರೀರು ಬಲ್ಮಠದ ಆಜ ಉಂಡು. ಬಲ್ಮಠ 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 ಆ ಕನಿಮಠೊಡ್ದು ಮಲ್ಲನದಿ ನಿನ್ನ ಬಲ್ಮಠ. ಕಮಾನ್ ಡಾರ್ಲಿ. ಯಾನ್ ಎಕಡೆ ರಾಜಿ ಆದಿತ್ತೆ. ಇಜ್ಜಿ ಒಂದು ಸಾಧ್ಯಲ ಇಜ್ಜಿ ಯಾನ್ ಜೀವಡಿ ಇಪ್ಪುಲೇಟ ಬುಡಯ. ಒಂಜಿ ನಿಮಿಷ ತತ್ತಂಡ ರಡ್ಡು ನಿಮಿಷ ಬೇಗ ಆಡು. ಮೂಲೆ ಅಂತೋಡು ಮತ್ತೆ ಇಟ್ಟು ಅಂತ ಒಂದು ತೂಲಿ ಯಾನ್ ಬೇಗ ಬರು, ಬೇಗ ಬರು. ಇತ್ತೆ ತೂಲೆ ಗಮ್ಮತ್ತುಂಟು ಗಮ್ಮತ್ತುಂಟು. ಹೌದೇ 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 ಹೌದೇ. ತಾನೇ ಪಂಡ ಹಾ? ತಾನೇ ಪಂಡದಿ ಇತ್ತಿ ಇತ್ತಿ ಒಂಜಿ ಆಂಜೋಲ್ ತಿಕ್ಕುನೇ ಬಾರಿ ಕಮ್ಮಡು ಐತಿ ರೇಟ್ರಿ ಎಂಕು ಪತ್ರ ಕೊರೆ ಬತ್ತನ ನಿನ್ನ ನಾನು ಬುಡ್ಪೆ ಬಂದೀನೇನೋ. ದಾನಿ ಬೇಕೈ ಬಡವರೀರು. ಮೋಸ ವಂಚನೆ ದಗ. నీ కంచేనే ఓడు మగ్గ. ದಾತಂಬೆ ಎಂಕ ಮಾತಾರಂಡು ಬಲ ಪ್ರೇಮಡು ನಾಲ್ ಜನ ఉంటారు మళ్ళీ ಒಂಜని ಬಿದ್ದಾಗಡಪು. ನಿನ್ನ ಪ್ರೇಮಕ್ಕೆ ಸೂದಿಂಡು. ಯಾನ್ ಪೊನ್ನೆ ಸವಾರ್ ಕೂಲಿ ಕಡ್ಡಿ ಮಾಡ್ತುಪ್ಪ ಮಂಗ. ನಮ್ಮೆ ಬುದ್ಧಿ ಬೀಡುಂಡ ನಿಂದ. ಇಚ್ಚಿಂಬೆ ಲಕ್ಷ್ಮೀಶ ನಿಜ. ಓದ್ ಓದ್ ನಿಂದಕ್ಕೆ ಏನ್ ದೇವರೇ ಎಂಕ್ ತಾನೆ ಗೊತ್ತಿ ಆನಂದ್ ಯಾನ್ ನಿನ್ನಟೆ ಮಾತಾಡ್ದುವೆ ಮಾರೈತಿ ಆಗ ಪಂಡ್ರೆ ಸನ್ನಿ ಮೀಟಿ ಮಗ್ಗಗು ಬುಡ್ ಬುಡ್ಪು ಜಾನ ಅಂತ ಕೆರ್ಪೆ. ದೇವರೇ ನಾನು ಮಗ ನಿಕ್ ತುಂಬೆ ಪಂಡ್ರೆ ನಿಕ್ ಸನ್ನಿ ಅನಿಕ್ ಇಂಚ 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 ಅಂದ ಪಂತೊಲೆತ್ತ ನಿಕ್ ತಾತ ಒಂದ್ ನಿಮಿಷದಲ್ಲಿ ಪತ್ತೋನು ಬರ್ಪೆ ಇತ್ತೆ. ನಮ್ಮ ಶರಣು ಖಾಲಿ ವೇಷ ಕಟ್ಟವನತ್ತು ಪೇಮೆಂಟ್ ಕೊಡ್ದಾನ. ಇನ್ನು ದಾದಮ್ಮೆ ಸರನ್ ಹರಿಶ್ಚಂದ್ರ ಪೆರಾಡಿ ಇಲ್ಲ ಲಕ್ಷ್ಮೀಶ ಅಲ್ಲ ತಂದು ಬೈದ ದಾದಮ್ಮೆ. ನಿನ್ನ ಒಂದು ಮಾರ್ಲಿಗೆ ಯಾನ್ ಗಡಪುರ್ನಿ ಬಕ್ಕೆ ಎಂಚಿನಂಬೆ ಯಕ್ಷಗಾನನು ಪೂರ್ವ ಮಿಕ್ಸ್ ಮಂತದ್ದು ಹೊಸ ಶೈಲಿ ಹೊಸ ಶೈಲಿ ಮಂತೊಂದುಲ್ಲತ ಯಕ್ಷಗಾನಕ್ಕೆ ಏತು ಬೆಲೆ ಉಂಡು ಗೊತ್ತು ನಂಬೆ. ದುಂಬುಪುರ ಯಕ್ಷಗಾನ ಎಂಚೆತ್ತನ್ ಬೆ ಟೆಂಟ್ ನಿಲ್ಕೆ ಜನ ಪೂರೆರ್ಲ ಒಟ್ಟು ಬತ್ತು ಕುಲನ್ ತುವಂದಿತ್ತೇರು ತಾಯ್ ಪಂಡ ಆತು ಮಾವತ್ತೆತ್ತಂಡು ನಿನ್ನಂಚಿನ ಕುಲು ಹೊಸ ಶೈಲಿ ಹೊಸ ಶೈಲಿ ಪಂಡದ ಲಗಾಡಿದೆತ್ತೇರು. ಖಾಲಿ ಆಲೋಚನೆ ಮನ್ಪುವೆ ಖಾಲಿ ಆಲೋಚನೆ ಮನ್ಪು ದುಂಬುದ ಕಾಲೋಡು ಈ ಫೇಸ್ಬುಕ್ ವಾಟ್ಸಪ್ ಇತ್ತನಾಂಡ ಆತು ಲಾಯ್ಕದ ಹಂಪೆ ಹಲೆಬೀಡು ಬೇಲೂರು ಪೂರ ಆಯಿರ್ತನ ಪನ. ಅಂಬೆ ಜಕನಾಚಾರ್ಯಡ ಮಿನಿ ವಾಟ್ಸಾಪ್ ಇತ್ತದಂಡ ಆಯ್ ವಾ ಗ್ರೂಪ್ ಇತ್ತದುವೆ. ಚೆಕ್ ಮಾರ್ಲ ಇಂದ ನಿಕ್ಕ ಯಕ್ಷಗಾನದ ಮರ್ಲುಂಡು ಅವು ಅರ್ಧ ಮರ್ಲು ಪೂರ್ತಿ ಕಲ್ತದ ಈ ರಂಗೋ ಪೊಗ್ಗು ಅಪ ನಿಕ್ಕ ತಿಕ್ಕು ನಾ ಮರ್ಯಾದೆ ಬೇತೆ. ಸಾರಿ ಮೇ ನಮ್ಮೆ ಉಮೇಶ ನಿಕ್ಕ ಯಕ್ಷಗಾನ ಒಂದು ನಾಟಕನೇ ಫಿಟ್ ಇತ್ತ ಯಾನ್ ಲಕ್ ಯಾನ್ ಪನ್ ಲಕ್ಕ ಇಪ್ಪ ನೋಡವ. ಪನ್. ತುಳುನಾಡಿನ ಗಂಡು ಮೆಚ್ಚಿನ ಯಕ್ಷಗಾನಕ್ಕೆ ಜಯವಾಗಲಿ. ಐಕ್ ಗೂರ್ನುದಯ ಮಾರಾಯ. ಈ ಪನ್ಪಿನ ಕೇಂದ್ರ ಕೇಂದ್ರೊಲಿಯ ಮಾರಾಯ ಇಲ್ಲಾಗ ದಾದ ಕೊನಪಿನಿ ಮೇ ಒಂಜಿ ತರಕಾರಿ ಕೊನರೆ ಕಾಸಿ ಜಾಂದಿಲ್ಲ ಕಾತಲು ಮಂಡೆ ಓ ಶರಣು ಎಕಡೆ ಬಲೆ ಮಾಡ್ದಿತ್ತು ಜಾ ಅಂದು. ಐತು ಪನ್ನೊಂದುಂಡು ನಮ್ಮೆ ಪಂಜಿ ಮೂರ್ದು ಮೆ ಕನಲಂಬೆ ಕನಲಂಬೆ. ಇಸ್ತಿ ಮ್ಯಾನ್ ಇಸ್ತಿ. ನಮ್ಮೆ ಈ ಬಾಹುಬಲಿದ ಕಾಲಾಗೇನ ನಮ್ಮೆ ಪಂಜಿ ಉಂಡು ಮೆ ಪಂಜಿ ಉಂಡು ಮೇ. ನಮ್ಮ ತಪ್ಪು ಮಲ್ತ ಮಾರಾಯ ನಮ್ಮ ತಪ್ಪು ಮಲ್ತ ನಮ್ಮ ಪಿಲಿಕುಲು ಬಲೆ ಪಾಡ್ರ ಬಲ್ಲಿತ್ತನ ಮಾರ ಮೇ ಆ ಬಲೆಕ್ ಪಂಜಿ ಬೋಡ್ದಿನ. ಆ ಅಪಕಂಡ ಪಿಲಿ ಬಿಡ್ತೀನಿ ಪಿಲಿ. ಪಿಲಿ ಲತ್ತು ಮಾರಾಯ. ತಾತಂಬೆ ಬಾಲವಾಡ್ದ ಟೀಚರ್ಲ ಪಿ ಟಿ ಮಾಸ್ಟರ್ಲ ಮಾರಾಯ. ಭೂತನಾಥೇಶ್ವರದ ವಟಾರಡು ಬಲೆ ತೆಲಿಪಾಲಿ ಬತ್ತಿಲೆ ಕಾಣು ಉಮೇಶ್. ಇನ್ನು ಲೆವೆಲ್ ಉಂದೆ ನೆನಪಿಲ್ಲ ಇನ್ your level this is your level ನೆನ್ತಿದ್ದು ಮಿತ್ತೆ ಪೋಡು ಎನ್ನ ಲೆಕ್ಕೋಡು ಇನ್ನಿತ act was one of your best act ಗಾಲಿಪಟ್ಟದ ಒಂಜಿ ಬುಡ್ದು I think this was the second best ಇರ್ನ. ವಾ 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 ವಾ. ಭಾರಿ ಸುಬ್ಬಮಾನ ಅಂಚ ಒಂಜಿ ಪ್ರದರ್ಶನ ಕೊರಿಯರ್ ನಿಗಲು ಆ್ಯಂಡ್ ಇಂದೇನು ಬಲೆ ತೆಲಿಪಾನಲೇಂದು ನಮ್ಮ ಲೆಪ್ಪುನು ಆಯ್ತ ಒಟ್ಟಿಗೆ ಉಂದೇನು ಪನ್ಪುನು ಉಮೇಶ್ ಮಿಜಾರ್ ಆ್ಯಂಡ್ ಟೀಮ್ ಬಂದು. ಸೊ ಖಂಡಿತವಾದ್ಲ 100% ಶೋರ್ ಕೊಡ್ತು ಪನೊಲಿ ಇಲ್ಲಡಿ ಏರು ಮಾತ ತೂವೊಂದಿತ್ತು ಲಾಕಲ್ ಮಾತ ಖಂಡಿತ ಬಂದು ಪೇರು ಉಮೇಶ ತೆಲ್ಪ ತೆಲ್ಪ ಅದು ಕೆರ್ಪಡನ್ ಉಮೇಶ. ಆನಂದದ ಒಂಜಿ ಪ್ರದರ್ಶನ ಖಂಡಿತವಾದ್ಲ ಕೊಡ್ತಾರೆ ನಿಕ್ಲು. ಅಂಡ್ ಡೈರೆಕ್ಟ್ ಆದ್ ಈ ಒಂಜಿ ಫೀಲ್ ಹಾಲ್ ಮಲ್ಪನ ಮುಡ್ಚಿ ಡೈರೆಕ್ಟ್ ಆದ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಪ್ಲೀಸ್. ಭೂತನಾಥೇಶ್ವರದ ವಟಾರಡು ಬಲೆ ತೆಲಿಪಾಲಿ ಬತ್ತಿಲೆ ಕಾಣು ಉಮೇಶ್. ಪಿರ ಒಂಜಿ ಆ ಒಂಜಿ ಈ ಕ್ವಾರ್ಟರ್ ಫೈನಲ್ ಒಂಜಿ final the show ಬತ್ತಿಲೆ ಕಾಣು. ವಾ ವಾ. ಇಡೀ ಕಾನ್ಸೆಪ್ಟ್ ಅವಾರ್ಡ್ ಉಮೇಶ್ ನಿಕ್ಲ ಯಕ್ಷಗಾನದ ಅವು ಪದ್ಯ ಒಲ್ತದ ಕನೈದರ ಗೊತ್ತುಜ್ಜಿ. ಅವ್ವ ಅವಾರ್ಡ್ ನಿಕ್ಲ, ಡ್ರೆಸ್ಸಿಂಗ್ ಅವಾರ್ಡ್ ನಿಕ್ಲ, ಮೈನ್ ಮೈನ್ ನೀರು ಒವ್ವೆ award, everything was beautiful, beautiful, out of the world. Hats off, Umesh. Beautiful performance. Sir, ಒಂದಕ್ಕೆ ಎಂಕಲ ಮ್ಯೂಸಿಷಿಯನ್ ಶ್ರೀನಾಥ್ಲ ಕಾರಣ ಅಲ್ಲ ಈ ಪದ್ಯ ಮಲ್ಪರೆ ಕಾರಣ ಆರೆ. ಹಾಂ. ಖಂಡಿತ ಆರ್ಲ ದಯಮಾಲ್ತದ ವೇದಿಕೆಗೆ ಬರೋಡು please. Please. So ಜೋರಾನ ದಾಟಿ ಕೊರೋಡು ಮಾತಾಡ್ಲಾ. ಅದೊಂದು ಅದ್ಭುತವಾದ ಸಂಗೀತ ಕೊರನಂಚಿನ ಶ್ರೀನಾಥರಿಗೆ ಕೂಡ ಜೋರಾಯನ ಚಪಾಳೆ ಕೊರಡು ಪ್ಲೀಸ್. ನಿಖಿಲ ಇಡೀ ಟೀಮ್, ನಿಖಿಲ ಇಡೀ ಟೀಮ್. ರಾಜೇಶ್ ಮಾತ್ರ ಮಿಸ್ಸಿಂಗ್ ಉಲ್ಲೇರು ಒಲ್ಲೇರು. ಅರೆ, ನೆಕ್ಸ್ಟ್ ಪಾಡ್ಗೆ ಅಂದು ದೆತ್ತಿತ್ತ ರಾಜೇಶ್ ಅಂತ ಸರ್. ಹರೀಶ್, ಹರೀಶ್. ಅವು ಹರೀಶ್ ಹೌದದ ಫೈನಲ್ ಒಂಜಿ ಸ್ಪೆಷಲ್ ಐಟಮ್. ಇಡೀ ನಿಕುಲ್ನ ಪ್ರತಿ ಒಂಜಿ ಡಯಲಾಗ್ ಆವಡ್, ಪ್ರತಿ ಒಂಜಿ ಪಂಚ್ ಆವಡ್, ಮಾತ ಪೊಸ ಪಂಚ್ ಬೈದನ್. ಪ್ರತಿ ಒಂಜಿ ಜೋಕ್ ನಿಕುಲ್ನ ಕಾನ್ಸೆಪ್ಟ್ ಲೈ ಒಂಜಿ ಯಕ್ಷಗಾನದ ಒಂದು ಫಸ್ಟ್ ಟೈಮ್ ಒಂಜಿ ಬರ್ಪಿನಿ. ಐಕ್ ತಕ್ಕ ನಿಕುಲ್ನ ಈ ರೀಸೆಂಟ್ ಯಕ್ಷಗಾನ ಒಂಜಿ ಫ್ಯೂಷನ್ ಮಂತ್ ಮಿಕ್ಸ್ ಮಂತದ ಒಂಜಿ ಮಂತದಾರೆ ಪರ್ಫೆಕ್ಟ್ ಬ್ಲೆಂಡ್ ಮಂದಾರ. ಉಮೇಶ್, ಹ್ಯಾಟ್ಸ್ ಆಫ್. ಅಂಚನ ವಿಜಯನಾಥ್ ವಿಠಲ್ ಶೆಟ್ರು ಪ್ಲೀಸ್. ನಮಸ್ಕಾರ ಉಮೇಶ್ ಅಣ್ಣ. ಸರ್, ನಮಸ್ತೆ. ಇನ್ನ ಲೆವೆಲ್ ಒಂದೇ ನೆನಪಿಲ್ಲ. ಇನ್ your level, this is your level. ನೆಡ್ತಿದ್ದು ಮಿತ್ತೆ ಪೋಡು ಇನ್ನ ಲೆಕ್ಕೋಡು. ಇನ್ನಿತ act was one of your best act. ಗಾಲಿಪಟ್ಟದ ಒಂಜಿ ಬುಡ್ದು I think this was the second best. ಇರ್ನ ಇರ್ನ ಪೂರ ಆ್ಯಕ್ಟ್ ಲಾಯ್ಕ್ ಉಂಟು. But this is ಪನ್ನ ಇಂಗ್ಲೀಷ್ ಪಂಡ this is what Umesh is all about ಪನ್ನಗ ಉಮೇಶ್ ಮಿಜಾರ್ and team ಪನ್ನಗ this is the level. ಬಾರಿ ಒಂದೊಂದು final the performance ಕೊಡ್ತಾರೆ. ಇನ್ನು ಟೀಮ್ಲ ಬಾರಿ ಎಡ್ಡೆ ಪೂರ್ಜನ್ ಸಪೋರ್ಟ್ ಕೊಡ್ತಿದ್ರು. ಲಕ್ಷ್ಮೀ ಚಾಲ ಬೊಕ್ಕ ಶರತ್ ಅತ್ತೆ. ಶರಣ್, ಶರಣ್ ಕೈಕಂಬ. ಶರಣ್ ಕೈಕಂಬ. ಹರಿಶ್ಚಂದ್ರ ಪೆರಾಡಿ. ಸರಿ. ಹರಿಶ್ಚಂದ್ರ ಪೆರಾಡಿ. ಹರೀಶ್ ಚಂದ್ರ. ಖಾಲಿ ಒಂಜಿ ಒಂಜಿ ಬೇಜಾರದ ವಿಷಯ ಪನ್ನಗ ಮೊಕಲ್ ವಿಗ್ ದೆತ್ತ ಬೊಕ್ಕ ಒಂಚೂರು ಪೊರ್ಲು ಪೋಂಡ ಒಂಚೂರು ಬೇಜಾರ. ರಜ್ಜನ್ಲ ಬಾರಿ ಪೊರ್ಲು ತೋದತ್ತೀರ ಆಸ್ ಒಂಜಿ ಪೊಂಜೋಲಕ. I think super act ಮನೆಗೆ ನಿಕ್ದಲ್ಲ. No, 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 no thoughts about it. Very good act and all the best. Thank you. ವಾ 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 ವಾ. ಒಂದೇಟ ಮಿತ್ತದ ಕಮೆಂಟ್ ತಿಕ್ಕರೆ ಜಿಯಾನ್ ಉಮೇಶನ್ನ ಪಲ್ಲೆಂದು ಇಂಚಿನ ಒಂಜಿ ಅವಲ ಹಿಂದಿದ ಸಾಂಗ್ಸ್ ಯಕ್ಷಗಾನಕ್ಕೆ ಬರ್ಪುಂಡು. ಪೋಯಿ ವರ್ಷನ ಇತ್ತು ದಿಂಜ ಪದ್ಯ ಬಾರ್ದು ಹಿಂದಿದ ಪದ್ಯನ ಪೂರ ನೆಟ್ಟು ಮಲ್ಪುಗಂದು ಯಕ್ಷಗಾನ ಮಲ್ಪುಗಂದು ಇತ್ತು. ವಾಟಿಗೆ ಪೆಂಡಿಂಗ್ ಆದಿತ್ತು. ಬೊಕ್ಕ ಒಂಜಿ ಕಾನ್ಸೆಪ್ಟ್ ರೆಡಿ ಮಲ್ದಿತ್ತೆ. ಅವು ಆತು ಕರೆಕ್ಟ್ ಬತ್ತುಜಿ. ಬೊಕ್ಕ ಒಂದೇನೆ ಪಾಡುಗಂದು ಶ್ರೀನಾಥ್ಲ ಬಂಡೇರು ಬೊಕ್ಕ ಲಕ್ಷ್ಮೀಶ್ ನಗಲೂರ ಬಂಡೇರು ಒಂದೇನೆ ಪಾಡುಗಂದು ಮಾಡಿ ನೆರ್ಪಾರ್ ಮಾಡ್ಪಿನ ಒಂಜಿ ಡೌಟ್ ಇತ್ತು. ವಿಜಯ್ ಈರು ಮಸ್ತ್ ಬ್ರಿಲಿಯಂಟ್ ಉಲ್ಲಾರ. ಮಸ್ತ್ ಯಕ್ಷಗಾನ ಬಂದು ಮಕ್ಕರ್ ಮಲ್ದಿರು. ಲಾಸ್ಟ್ ಯಕ್ಷಗಾನ ಫುಲ್ ಬುಗಾರಿ ರಡೆಕ್ ಸರಿ ಆಂಡ. ಅಂಡ್ ಲಕ್ಷ್ಮೀಶ್ ಮಲ್ಲೆ ಏಪಲ್ ಇರಿಗೆ ಒಂಜಿ ಆನಂದ ವೇಸ ಪಡೋಡು ನಾಸದಲ್ಲ ಇಜ್ಜಿರಿಗೆ ಏಪ. ಮದ್ಮೆ ಮದ್ಮೇನೆಗ. ಮದ್ಮೆ ಆದ ಜೋಕುಲು ಉಂಡರಿಗೆ. ಚಾತ್ರ. ನನ್ನ ನೆರಡೆ ಎಂಕ್ ಅದೇನೊಂಜಿ ನಾದ. ಉಮೇಶ್, ಕೊಡೊಂಜಿ ಒಂಜಿ ಲಾಯ್ಕ್ ಲಾಯ್ಕ್ ಪಂಚಸ್ ಒಂಜಿ ಮೆಲ್ಲನೆ ಪಂಡ್ರ ಅವು ಒಂಚೂರು ಕೇಂದ್ರ ಆಯ್ಚಿ ಪಾತೆರ್ನಾಗ ಒಂಜಿ small small dialogues ಇರ್ ಕೊರ್ನಾಗ ಒಂಚೂರು ಸಾಫ್ಟ್ ಪಂಡರ್ ಅವು some good punches ಅವು ಒಂದು ಕರೆಕ್ಟ್ ಕ್ಲಿಯರ್ ಕೇಂದ್ರ ಆಯ್ಚಿ ಅವು ನೋಟು ರಡ್ ಒಂಜಿ ಪಂಚಸ್ ಪನ್ನಾಗ ಡೈಲಾಗ್ ಕೊರ್ನಾಗ ತೂಲೆ ವೀಡಿಯೋ ತೂಲೆ ಆಯ್ತು. ಸೊ ಅಡೆಗೆ ಮೆಲ್ಲ ಪನ್ಪರ ಗುಡು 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 ಒಂಜಿ ಕಡೆ ಕೇಳೋಜು ಅಂಚ. ಬಾರಿ ಸೂಪರ್ ಆಂಡ್ ಬಾರಿ ಖುಷಿ and first time on ಶಿವಣ್ಣನ್ especially ಆ ನಮ್ನೆ ಬೂರು ಬೂರ್ದು ಈ ಸೀಸನ್ ತೆಲುಪು ನಿಂತು ಇನಿ. Thank you so much and ನನ್ನ ದುಂಬುದ ರೌಂಡ್ ಒಂದೆರದಲ್ಲ ಜಬರ್ದಸ್ತ್ ಬರಡೆ ಕೂಡ ಒಂಜಿ ಲಾಸ್ಟ್ ಒಂಜಿ ಬಂದು ಪೋಲೆ ಅವು P T master ದಾದ ಅವು ವ್ಯವಸ್ಥೆ ಉಂಟು, ವ್ಯವಸ್ಥೆ ಉಂಟು. ಎಂಕುಲು ಪಂಜಿಗೆ ಬಲೆ ಬಾರ್ದಿತ್ತ. ಪಂಜಿಗೆ ಬಲೆ ಬಾರ್ದ ಪಂದ ಅವ್ಳು ಪಂದ ಬಲೆ ಬಂದೊಂದು ಪೋಲಮೆ ಪಂಜಿ ಬಾತವಲ್ಲ ಅಂದು ಅವು ಪಂಜಿ ಅತ್ತೆ ಅವು ಬಲವಾಡಿ ಮಾಸ್ಟರ್ ವಿಚಾರಲ್ಲ ಅಂದ ಅತ್ತೆ. ఒక పిలికులు ఒక ಬಲೆ ಬಾಂಡ అవుది ಪಂಜಿ ಪಂಜಿಲ ಅವಳ ಪ್ರಾಣಿಲ್ ತಿಕ್ಕುವನ ತಿಕ್ಕುನ ಅಕುಲೆತ್ತಿ. Okay, anyways anyways ಉಡಲ್ ನಿಂಜಿನ ಸೊಲ್ಮೇಲು ಇಂಚನೆ ತುಳುನಾಡ್ದ ತುಳುವೆರನು ತೆಲ್ಪ ಒಂದು ಪಿಲೆ ಸೊಲ್ಮೇಲು. ಇನಿತ ಈ ಒಂಜಿ ಕಾರ್ಯಕ್ರಮನ ಸಂಚಿಕೆನ ಮುಗಿಪುನಂಚಿನ ಪೊರ್ತು. ನಿತ್ಯ ಪೋದು ಮಲ್ಪುನಂಚಿನ ಫಸ್ಟ್ the ಬೇಲೆ ದಾದಾನ್ ಪಂಡ ನಾನ ಮೆಡಿಕಲ್ಗೆ ಪೋದಕ್ಕೇನು ಪಂಚಿ ಮೇನಕ್ಕೆ ದಾದಾನ ಮರದು ಕೊರ್ಲೆ ನಾನನ್ನೇ ತೆಲ್ಪಾದಿರು. Thank you so much Umesh ಅಣ್ಣಗ. ಅಂಚನೆ ದುಂಬುದ ಸಂಚಿಕೆಡು ನನಾದ ತೆಲಿಕೆ ನಿಗ್ಲಿಗೋಸ್ಕರ ಕಾತೊಂದುಂಡು. ಮೆಡಿಕಲ್ ಬೋಲೆ ಬಂಜಿ ಬೇನೆಗೆ ಒಂಚೂರು ಟ್ಯಾಬ್ಲೆಟ್ ಇಜ್ಜಿಂದಾಂಡ ಮರದ ಅದನ್ನ ಪತೊಂಬಲೆ. ಅಂಚನೆ ಇನ್ನಿಂತ ಈ ಒಂಜಿ ಸಂಚಿಕೆನ ಮುಗಿಪುನಂಚಿನ ಪೊರ್ತು, ಮುಗಿಪುನಂಚಿನ ಪೊರ್ತುಡು ನಮಕ್ ಸಹಕಾರನ ಕೊರನಂಚಿನ ಸುಮಾರು ಜನಕ್ಕೆ ಸೊಲ್ಮೆನ ಸಂದಾವನಂಚಿನ ಪೊರ್ತು. ಸುರುಕಾದ ಖೇನ್ ಪ್ರಾಪರ್ಟೀಸ್ ಅಂಚನೆ ಒತ್ತು ಸಹಕಾರನ ಕೊಡ್ತಾರೆ ಸಿಟಡೆಲ್ ಡೆವಲಪರ್ಸ್ ಅಂಚನೆ A K builders and developers ಅಂಚನೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಅರುಣಾ ಮಸಾಲಾಸ್ ಅಂಚನೆ Sun Premium refine sunflower oil. So ಮೆಗ್ಲಕ್ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆನ ಸಂದಾವೊಂದಿಲ್ಲ. ನನ್ನ ತುಂಬದ ಸಂಚಿಕೆಡೆ ಕೂಡ ನಮ್ಮ ತಿಕ್ಕಗ ಕುಡಲಾದ ತೆಲಿಪುಗ ತೆಲಿಪಾಯರ ಎಂಕ್ಲ ರೆಡಿ ಆದ್ ಬರ್ಪ, ನಿಖಲ್ ತೆಲಿಪಾರ ರೆಡಿ ಆದ ಪ್ಲೇ ಅಡಮುಟ್ಟ ತೂವೊಂದು ಪ್ಲೇ ನಮ್ಮ ಟಿವಿ ಸೊಲ್ಮೆನ್. What a comedy.